ಅಂಚ ಆಯ್ಲತ್ತೊಂದು ಹಾಸ್ಪಿಟಲ್ ಪೋತೇರು ರಿಕ್ಷಾ ಒಂಜಿ ಇಂಜೆಕ್ಷನ್ ಕೊರ್ಪದು ಬರ್ಕಾಂದು ಒಂತೆ ದಿನ ಅವಡ್ ಪೊಕ್ಕದ ತೊಂದು ಒಂಜಿ ಮರ್ಲು ಅಮ್ಮ ಮೊಬೈಲ್ ಮೂಲೆ ಬುರ್ದು ಪೋದಿತ್ತೇರು ಮಸ್ತ್ ವ್ಲಾಗ್ ಡಿಂಚ ಮನ್ಪುನ ತೂವಲಿ ಎಂಕ ಅವು ದಾದೆ ಟಂಚ ಆಪುನಿ ದೇರೆ ಗಂಡ್ಲ ಗೊತ್ತಿತ್ತನ ಪ್ಲೀಸ್ ಕಮೆಂಟ್ ಮನ್ಪುಲೆ ಐಕ ಕಿರ್ಕಿರಿ ಆಪುಂಡು ಉಪದ್ರ ಆಪುಂಡು ಅಂಚ ಇಜ್ಜಿ ಅವು ಎನ್ನೈಟ್ ಒಂಜಿ ನ್ಯಾಚುರಲ್ ಆಪ್ಷನ್ ಉಂಡು ಐಟೆ ಅನ್ ವಿಡಿಯೋ ಮನ್ಪುನಿ ದೊಂಬು ಉಂಡು ಇನಿ ಫುಲ್ ದೊಂಬು ಇದು ಮತ್ತು ಪಿಂಪಲ್ ದ ಸ್ಕಿನ್ ಬೊಕದಾದ ಪಂಡ ಯಾನ್ ಮೂರಡಿ ಪಂದಿತ್ತ ತನಿಕ್ಲೆಗ್ ಪರ್ಪಲ್ ಕಲರ್ ವಾವ್ ಅಲ್ಲಿಗೆ ನಾನು ಫೋನ್ ಮಂತಕ್ಕೆ ಏನಾಗನೆ ಬಾರಿ ಖುಷಿ ಅಂಡಿ ನೀ ಪೋಪನ ಅಕ್ಕ ಯಾನ್ಲ ಬರ್ಪೆ ಅಲ್ಲ ಒಂಜಿ ಏರ ಎಂಕ ಕಮೆಂಟ್ ಮಂತ್ ತಿಂತೀರಿ ಎಂಕ ಮಸ್ತ್ ಇಷ್ಟ ಅಂಡ್ ಹತ್ತಿರ ಉಂತ ಜತ ಪಾತಿರ್ ನಾವು ಈತೊಂದು ಅರ್ಧ ಗಂಟೆದ ತಾಂಡು ಒನ ಸಾಧ್ಯ ನಿತ್ಯ ಕುಲ್ಲಿನ ಆತ್ರಿ ಹಾಯ್ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಸಂಡೇ ಮಾತ್ರ ಎಂಕು ಚೂರು ಜಾಸ್ತಿ ಟೈಮ್ ತಿಕ್ಕುನಿ ವ್ಲಾಗ್ ಮನ್ಪೆರೆ ಅಂಚ ಇನಿತ್ತ ಒಂಜಿ ಡೈಲಿ ವ್ಲಾಗ್ ಆದಿಪ್ಪುಂಡು ಸಿಂಪಲ್ ವ್ಲಾಗ್ ಆದಿಪ್ಪುಂಡು ಬೊಕ ಅದಾದ ಪಂಡ ಇತ್ತೆ ಸಾಮಿಲ್ ಬತ್ತಿತ್ತೇರು ಅಣ್ಣೆ ಉಲೇರ ತಾರ್ ಬತ್ತಿತ್ತೇರು ಬೊಕ ಅಮ್ಮಲ ಸ್ವಾಮಿಲ್ಲ ಬೇಲೆತ್ತ ಜಾನಿ ಆಯ್ನ ಮುರಣ್ಣ ಪಂಡತೆ ಆಯ್ನ ಕುಜಲ್ ಮತ್ತ ಪೋತುನು ಅಂಚ ಆಯ್ನತ್ತೊಂದು ಹಾಸ್ಪಿಟಲ್ ಪೋತೇರು ರಿಕ್ಷಾಡ್ ಅಂಚ ಪೋತೇರಿತ್ತೆ ಪೋಯ್ನಾತ್ರೆ ಬರುವೇರಿತ್ತಾರಪ್ಪ ಆಯ್ಕೊಂದು ಇಂಜೆಕ್ಷನ್ ಕೊರ್ಪದು ಬರ್ಕಾಂದು ಅವು ಪಾಪ ಪೋದು ಫುಲ್ ಕೆಂಪಾತಂಡು ಬ್ಲಡ್ ಬತ್ತ ಬರೋನುಂಡು ಅಂಚಾದು ಐಕ್ ಫುಲ್ ಇನ್ಫೆಕ್ಷನ್ ಆತ ಅವು ದಾದೆ ಟಂಚ ಆಪುನಿ ದೇರೆ ಗಂಡ್ಲ ಗೊತ್ತಿತ್ತನ ಪ್ಲೀಸ್ ಕಮೆಂಟ್ ಮನ್ಪುಲೆ ಐಕ್ ದಾದ ಮನ್ಪೊಡೊಂದು ಗೊತ್ತಿತ್ತನ ಪರ್ಮನೆಂಟ್ ಅವು ಪೋವಂದಿಲ್ಲಕ ಕುಜಲ್ ಪೋವಂದ್ಲಕ ಮನ್ಪೊಡಂಡ ದಾದ ಮನ್ಪೊಡೊಂದು ಗೊತ್ತಿತ್ತನ ಪಲ್ಲೆ ఒక చా పర్దాతిజీ చాయ్ అని లేట్ పరుపుని నల్ల టైం ఆచి ఇంక సంటే దాని అని ఏపలంచనే లేట్ చా పరుపుని ఒక అమ్మ ನೀರು ದೋಸೆ ಮಂತದೇರ ಏನು ತಿಂದು ಬಡಿದಿನ ಏನು ತಿನ್ನೋಡಣ್ಣ ಚೂರು ಪೊತ್ತು ಆಪುಣ ಎಂಕ್ ಅಂಚಾದ ಚಾ ಪರ್ತೀಜಿ ಬೊಕ್ಕದಾದ ವಿಶೇಷ ನಿಕ್ಲ ಮತ್ತು ಚಾ ಅಂಡ ಅನ್ಪಲ್ಲೆ ಕಮೆಂಟ್ ಮನ್ಪುಲೆ ಎಂಕ್ ಕೈ ನಿಂಚ ಪತ್ತೊಂದು ಕೈ ಬಚ್ಚು ನಾವು ಟ್ರೈಪಾಡ್ ಅಣ್ಣೆ ಕೊನೊತ್ತೇರ ಓಲುಂಡು ಗೊತ್ತಿಜ್ಜಿ ಎಂಕ್ ತಿಕ್ಕೊಂದಿಜ್ಜವು ಅಂಚಾದ ಕೈ ಟ್ಯಾನ್ ನಾನೊಂಜಿ ಟ್ರೈಪಾಡ್ ದೊತ್ತು ನೋಡು ತುಕೊಂತೆ ದಿನ ಅವಡ್ ಪೊಕ್ಕದ ತೊಂದು ಒಂಜಿ ಟ್ರೈಪಾಡ್ ಬೊಕ್ಕ ದಾದ ಪಂಡ ಅಮ್ಮಗೆ ನೀ ಬೇಲೆ ಇಜ್ಜಿ ನೀ ಫೋನ್ ಬೈದೀಜಾರಿಗೆ ಬೋಡೆ ಅಂಚ ಬೇಲೆ ಇಜ್ಜಿ ಇತ್ತೆ ಜಾನಿ ಎಲ್ಲ ತೊಂದು ಪೋಯಿರತ್ತಾ ಹಾಸ್ಪಿಟಲ್ಗೆ ಅಮ್ಮ ಮೊಬೈಲ್ ಮೂಲೆ ಬುರ್ದು ಪೋದಿತ್ತೇರು ಅಂಡ ಕಾಲ್ ಬತ್ತಂಡು ಬೇಲೆ ತಲ್ಪಾರ್ದಾರ್ನ ದನೀನ ಅಮ್ಮಡ ಬತ್ತನ ಫೋನ್ ಮನ್ಪರೆ ಪಲ್ಲೆ ಮಂಡೇರು ಅಂಚ ಹರೆಗೆ ಮಧ್ಯಾಹ್ನ ಬೊಕ್ಕ ಮೀನೆ ಬೇಲೆ ಉಂಡಾ ಅಂತ ಆಪುಣೆಂಕ್ ಗೊತ್ತು ಜಾರಿ ಎಂಟದಾಲ ಪಂಡಿಜೀರು ಅಂಚನೆ ಆಪುಣೆ ಅಮ್ಮಗೆ ಪಲ್ಲ ಸಂಡೆ ಈ ಆ್ಯಮ್ ಕೋಡೆ ಪನ್ಯ ಆತ್ರೆ ಅಮ್ಮಡ ಈ ಸಲ ಆಂಡಲ ಸಂಡೆ ಬೇಲೆ ಇಜ್ಜತೇರಿಗು ಇಲ್ಲಡುಲ್ಲರನ್ನು ಇನ್ನೀತುನಾಗ ಬೇಲೆ ಉಂಡಾದ ಆಪುಂತುನಾಗ ಅಂಚ ಬೊಕ ಎಂಕ್ ಯಾನ ಮಸ್ತ್ ವ್ಲಾಗ್ ಡಿಂಚ ಮನ್ಪುನ ತೂವಲಿ ಎಂಕ್ ಅವು ದಾದ ಪಂಡ ಎನ್ನ ಆಯ್ಲಿ ಸ್ಕಿನ್ ನಿಜವಾದ ಇತ್ತದ ನಾ ಡ್ರೈ ಒಂದು ಬೈದನು ಡ್ರೈ ಆದ ಎಂಕ ಒಂಥರ ಕಿರ್ಮಿಲ ಕಾಪುನಿ ಸ್ಕಿನ್ ಮತ್ತ ಅಂಚ ಎಂಕ್ ಸ್ಕಿನ್ ಕೇರ್ ದಾದ ಮನ್ಪೊಲಿ ಪಂಡಲ ಎಂಕ್ ಊಲ ಆಪು ಜತೆ ಸ್ಕಿನ್ಗೆ ಅಂಚ ತೂವೋಡು ನನ್ನ ಓವಾಣ್ಲ ಡಾಕ್ಟರ್ಡ ಮಿನಿಕೆ ಎಂದು ಎನ್ನ ಸ್ಕಿನ್ನಿಗೆ ಸೂಟ್ ಆಪುನಂಚಿನ ಒಂಜಿ ಸ್ಕಿನ್ ಕೇರ್ ಪ್ರಾಡಕ್ಟ್ ಮಿನಿ ದೋಸ ನೋಡು ಎಂಕಲ ಸನ್ಸ್ಕ್ರೀನ್ ಒಂಜಿ ಪಾಡುವೆ ಬುಕ್ಕ ಊಲ ಪಾಡು ಜೇನ್ ಅಂಚಾದು ಮಾಯ್ಶ್ಚರೈಸರ್ ಮತ್ತು ಎಂಕ್ ಆಯ್ಲಿ ಸ್ಕಿನ್ನಿಗೆ ಪಾಡಿನ ಮಾಯ್ಶ್ಚರೈಸರೇ ನಾನು ಪಾಡ್ದೀನಿ ಆಂಡಲ ಎಂಕ್ ಪಿಂಪಲ್ ಮತ್ತು ಬೂರೋ ನಿತ್ತು ನಂಚ ಎಂಕ್ ಡಾಕ್ಟರ್ನ ಸಜೆಷನ್ನೇ ಬೋರ್ಡು ನಾಪುಂಡು ಯಾನು ಎಂಕ್ ಸರ್ಚ್ ಮಂತದ್ದು ಆನ್ಲೈನ್ ಪುರ ತೊಂಡ ಹೆಂಗೆ ಆವಂದವು ಡಾಕ್ಟರ್ನ ಸಜೆಷನ್ದ ಮಿತ್ತೆ ಅಂದು ತೊಂಡ ಹತ್ರ ಯಾನು ಸ್ಕಿನ್ನಿಗೆ ದಾಲ ಪಾಡ್ನಿ ಅಂಡಲ ಎಂಕ್ ಆಪುಜಿ ಸ್ಕಿನ್ನಿಗೆ ಪಾಂಡ ಬೇತೆ ಮತ್ತು ಅಂಚ ఒక పుచ్చేలు బుల్తొందుల్లెత్తే ಅಲ್ಪ ಗೂಡುಡೆ ಪಾರ್ದನ ಏನು ಐತೊಂಜಿ ಎರಡು ಮೂರು ಪಂಡತ ಮುಯ್ಯರ್ನ ಗೂಡು ಉಂಡು ಆ ಗೂಡು ಪಾಡ್ನಿ ಅಂಕಲ್ ನೈಟ್ ಐನು ಅಂಚ ಇತ್ತ ಐಟೆ ಉಂಡು ಇನ್ನು ಬುರ್ತಿಜೇನು ಪಂಡ ಸುಮಾರು ಬೇಲೆ ಇತ್ತು ನೆಲ ಅಡಿಪೆರೆ ಒಚ್ಚರ ಮತ್ತೆ ಇತ್ತು ನಾವು ಅಂಚಿ ಇಂಚಿ ಪುನಗ ಕಿರಿಕಿರಿ ಹಾಕೊಂಡು ಉಪಾದ್ರ ಹಾಕೊಂಡು ಅಂಚಾದು ಗೂಡುಡೆ ಉಂಡು ನನ್ನಲ್ಲ ಇತ್ತೆ ಬುಡೋಡು ಅಂತ ಬರ್ತಾ ಇಕ್ಕ ಬುಡೋಡಿತ್ತೆ ನಿಕ್ಲೆಗ್ ಇಂಚಾನ ವಿಡಿಯೋ ಮನ್ಪುನಾಗ ನಿಕ್ಲೆಗ್ ಗೊತ್ತಾವ ನಿಬಲ್ದದ ಸ್ಕಿನ್ ಗೋಲ್ ಆಪುಜಿ ಪನ್ಪಲ್ ಕ್ಲೀನ್ ತೋಜುನೊಂದು ಕ್ಲೀನ್ ಇಜ್ಜಿ ಅವು ಎನ್ನೈಟ್ ಒಂಜಿ ನ್ಯಾಚುರಲ್ ಒಂದು ಆಪ್ಷನ್ ಉಂಡು ಐಟೆ ಅನ್ ವಿಡಿಯೋ ಮನ್ಪುನಿ ಎನ್ನ ಸ್ಕಿನ್ ಇಲ್ಲ ಯಾನ್ ಸತ್ಯನೇ ಪನ್ಪೆ ಯಾನ್ ನ್ಯಾಚುರಲ್ ಒಂಜಿ ಆಪ್ಷನ್ ಉಂಡು ಐನು ಕ್ಲಿಕ್ ಮಂತ್ರ ಕ್ಲೀನ್ ಬರ್ಪುಂಡು ಅಂಚ ತೂಲಿನ ಸ್ಕಿನ್ ತುಲಿ ಅಂತಲ್ಲ ನ್ಯಾಚುರಲ್ ಆಪ್ಷನ್ ಉಂಡತ ಇಂದ ಎತ್ತು ತೂಪವೆ ನಿಕ್ಲೆಗ್ ಅಪ್ಪ ತುಲಿ ಎನ್ನ ಸ್ಕಿನ್ ಮಸ್ತ್ ಪಿಂಪಲ್ ಮತ್ತು ಬೂರ್ದಿನ ಕಲೆ ಮತ್ತು ಮಸ್ತ್ ಉಂಡು ಎನ್ನ ಸ್ಕಿನ್ ತೂವಲಿ ಎನ್ನ ಸ್ಕಿನ್ ಇಂಚುಂಡು ತುಲು ಇಂದು ಮತ್ತು ಪಿಂಪಲ್ದ ಸ್ಕಿನ್ ಒಂದು ಮಾರ್ಕ್ಸ್ ಮತ್ತು ನೆಟೆಲ್ಲ ಉಂಡು ನೆಟೆ ಕೆಲವು ನೆಟೆ ಮತ್ತು ಉಂಡು ಅಂಚಾದು ಎನ್ನ ಸ್ಕಿನ್ ನ್ಯಾಚುರಲ್ ಸ್ಕಿನ್ ಒಂದು ಎನ್ನ ಅಂಚಾದು ಬೊಕ್ಕದ ಇತ್ತೆ ಚೂರು ಕಮ್ಮಿ ಆಯ್ನಿ ಮಸ್ತ್ ಇತ್ತು ನೆಟೆ ಫುಲ್ ಇಂಚ ಮತ್ತು ಇತ್ತು ನೆಟೆ ಮತ್ತು ಫುಲ್ ಕೆಂಪು ಬೊಕ ಪಿಂಪಲ್ ಮನವಲ್ಲ ಮತ್ತು ಇತ್ತನ ಸುಮಾರು ಇತ್ತೆ ಚೂರು ಕಮ್ಮಿ ಆತನ ಚೂರು ಆತು ಮಸ್ತ್ ಕಮ್ಮಿ ಆತನ ಇತ್ತೆ ಮಸ್ತ್
ಮಸ್ತ್ ಆಲ್ಮೋಸ್ಟ್ ಕಮ್ಮಿ ಆಯ್ತು ನಾವು ಎಂಚ ಆಟೋಮೆಟಿಕ್ ಅವು ಕಮ್ಮಿ ಆತಿನೇ ಗೊತ್ತಿಜ್ಜಿ ಎಂಕ್ ಪನ್ನೊಂದಿತ್ತೇರು ಮಾತ ಅವು ಐತಾತಿ ಕಮ್ಮಿ ಆಪುಂಡು ಇದಾಲ ಮುಟ್ಟಾಯರ ಮತ್ತು ಪೋಚಿಂದು ಅಂಚನಿತ್ತೆ ಕಮ್ಮಿ ಅವನುಂಡು ಮಸ್ತ್ ಇತ್ತನ ಕಪ್ಪು ಪಿಂಪಲ್ ಮತ್ತು ಇತ್ತಿತ್ತು ಮಲ್ಲ ಇತ್ತೆ ಪಿಂಪಲ್ಲ ಬೂರ್ನಿ ಕಮ್ಮಿ ಆತನ ಇಂಕ್ ಎಂದಾಲ ಮುಟ್ಟದಿಜೆ ಇಕ್ ಟ್ರೈ ಮಾಡ್ತದೆ ಒಂದು ಸಿರಮ್ ಉಂಡತ ಅವು ಒಂಜಿ ಎಂಕ್ ಯೂಸ್ ಆತನ ವಿಟಮಿನ್ ಸಿ ಸಿರಮ್ ಇತ್ತಿಕೊಂಡತ ಅವು ಮಸ್ತ್ ಯೂಸ್ ಆತನ ಇಂಕ್ ಇತ್ತೆ ಮಾತ್ರ ಇಲ್ಲ ಮುಟ್ಟವು ಜೇನು ಅಂಡಲ ಕಮ್ಮಿ ಅವನುಂಡು ಬೊಕೊಂಜಿ ಗ್ಲೈಕೋಸಿಕ್ಸ್ ಬಂದು ಒಂಜಿ ಕ್ರೀಮ್ ಉಂಡು ಅವು ಮೆಡಿಕಲ್ ತಿಕ್ಕುನಿ ಅವು ಒಂಜಿ ಎನ್ನ ಫ್ರೆಂಡ್ ಎನ್ನ ಕಸಿನ್ಗೆ ಡಾಕ್ಟ್ರ್ ಸಜೆಸ್ಟ್ ಮಂತೀನಿ ಐನು ಅಂಚ ಲಿಂಕ್ ಸಜೆಸ್ಟ್ ಮಂತಿತ್ತು ಅಲ್ಲಿ ಏನು ಮುಟ್ಟದಿತ್ತೆ ಹೈಟ್ ಚೂರು ಕಮ್ಮಿ ಆದಿತ್ತು ನಿತ್ತೆ ಇಲ್ಲ ಮುಟ್ಟವುಜಿ ಅಂಡಲ ಕಮ್ಮಿ ಅವನುಂಡು ಅಂಚ ಒಂದು ಎನ್ನ ನ್ಯಾಚುರಲ್ ಸ್ಕಿನ್ ಬೊಕದಾದ ಪಂಡ ಯಾನ್ ಮುರಣಿ ಪಂದಿತ್ತ ತನಿಕ್ಲೆಗ್ BC ರೋಡು ಒಂದು ಎಕ್ಸಿಬಿಷನ್ ಸ್ಟಾರ್ಟ್ ಆತನ ಕರಾವಳಿ ಕಲೋತ್ಸವ ಬಂದು ಸ್ಟಾರ್ಟ್ ಆತನದು ಅವು ವರ್ಷಲ ಮನ್ಪೇರಿ ವರ್ಷಲ ಉಂಡು ಮುರಾಣಿ ಸ್ಟಾರ್ಟ್ ಆತನ ಅಂಚ ಇನಿ ಸಂಡೆ ಆತ ಇನಿ ಪೋಯಿಂದುಲ್ಲ ಇಲ್ಲಡೇರ್ ಲಪ್ಪಿದಾಡ್ ನಾನು ಇಟ್ಟಿಜ್ಜಂಡು ಮೆಗ್ದಿಲ್ಲ ಅಮ್ಮಲ ದಾಲ ವಿಷಯ ಪಂಡ ಎಂಕ ಪೋಯಿಂದು ಆಸೆ ಒಂದಿತ್ತು ಅಂಚ ಅಮ್ಮಗೆ ಪಂಡ ಬೇಲೆ ಉಂಡುಗೆ ಅಮ್ಮ ಇತ್ತೆ ಬತ್ತೇರು ಫೋನ್ ಮಂತೇರಮ್ಮ ಬೇಲೆ ಉಂಡುಗೆ ಮಜೆ ಅನ್ಬೋ ಕ್ಯಾಂಪ್ ಅಲ್ಲ ಕನ್ಯಂಡು ಅಂಚ ಅಮ್ಮ ಬೇಲೆ ಪೋಪೆರ ತಾರು ಬನ್ನಾಗ ಬೊಕ್ಕ ಏತ್ ಕೊಡ್ತಾಪನ್ ಗೊತ್ತಿಜ್ಜಿ ಅಮ್ಮ ಬರ್ಪುನಲ್ಲ ಇಜ್ಜೇರಿಗೆ ಯಾರು ಮುರಣೆ ಬಂತೀರಿ ಆ ಬರ್ಪುಜಿ ನಿಖಿಲ್ ಪೋದ್ ಬಲ್ಲೆಂದು ಅಂಚ ತ್ರಿಷಾಗ ಫೋನ್ ಮಂತೆ ತ್ರಿಷಾಗ ಫೋನ್ ಮಂತ ಸುಮಾರು ಪಾತಿರಿ ಇತ್ತೆದು ಈನಿ ಆತ್ರೆ ಅನ್ ಕಾಲ್ ಕಟ್ ಮಂತಿನಿ ಆತ್ರೆ ಅಂಚ ತ್ರಿಶಾಲ ಪುಟ್ಟೆಲ್ಲ ಬರ್ಪೇರಿಗೆ ಬೈಯಾಗ ಅಲ್ಲಿಗೆ ನಾನು ಫೋನ್ ಮಂತಕ್ಕೆ ಏನಾಗನೆ ಭಾರಿ ಖುಷಿ ಅಂಡಿ ನೀ ಪೋಪನ ಅಕ್ಕ ಯಾಲ್ನ ಬರ್ಪೆ ಅಲ್ಲ ಅಮ್ಮಡ ಬರಕೇಂದು ಇತ್ತೆ ನನ್ನ ಬೈಯಾಗ ಬರ್ಪಲ್ಗೆ ಅಕ್ಲಿಗೆ ಪಂಡ ಮಧ್ಯಾಹ್ನ ಒಂಜಿ ಮಂದಿರಾಗ ಪೋಯರೋಂಡು ಅಕ್ಲಲ್ಪ ಒಂಜಿ ಮಂದಿರಡು ಪೂಜೆ ಮತ್ತೊಂಡು ಗಮ್ಮತ್ ಅಂಚ ಅಡೆಗೆ ಪೋದು ಬಯ್ಯಾನಾಗ ಬರ್ಪಲ್ಗೆ ಅಂಚ ಬಯ್ಯಾಗ ಸ್ಟಾರ್ಟ್ ಆಪುಣವಲ್ಲ ಒಂಜಿ ಆಚರಣೆಗ ಸ್ಟಾರ್ಟ್ ಆಪುಣ ಅಂದು ಕರಾಳು ಉತ್ಸವ ಅಂಚ ತೂದು ಬರ್ಕಾನ್ ಎಂಚೊಂಡೊಂದು ಈ ಸಲ ಯಾನು ಬೊಕ ಎನ್ನ ಮೆಗ್ದಿ ಬರುವಲು ಅಕಲ್ ಬತ್ತನ ಎನ್ನ ಮೆಗ್ದಿ ಬರ್ಪಲೆ ಬೊಕ ತ್ರಿಷಾ ಪುಟ್ಟೆ ಈತು 4 ಜನ ಎಂಕಲ್ ಪೋದು ಬರ್ಪುನಿ ಅಲ್ಪಲ್ಯಾನ್ ವ್ಲಾಗ್ ಮನ್ಪೆ ನಿಕ್ಲೆಗ್ಲ ತೂವೊಲಿ ಏರ್ ಮಾತ ಮುಲ್ಪನೆ ಕೈತಲ್ ಲೋಕಲ್ ಏರಿಯಾಡ್ ಉಲ್ಲಾರು ಅಕ್ಲೆ ಮಾತ ಪೋದಿಪ್ಪರ್ ನಿಕಲ್ ಅತ್ತನ ಪೋವಾರ್ ನಿಕಲ್ ನಾನು ಒಂಜಿ ತಿಂಗೋಲು ಉಂಡತ ಅಂಚ ಬೊಕ ದೂರ ಡೇರ ಆಡ್ಲೈತಿನ ಅಕ್ಲೆಗೆ ಎಂಚ ಉಂಡೊಂದು ಮುಲ್ಪದ ಎಕ್ಸಿಬಿಷನ್ ತೂವೊಲಿ ಅನ್ ವ್ಲಾಗ್ ಮಂತ್ ಪಾಡುವೆ ನಿಕ್ಲೆಗ್ ಬೊಕ್ಕದಾದ ಪಂಡ ಇತ್ತೆ ಏರ್ ಬತ್ತಿತ್ತೇರು ಗೊತ್ತುನ ಇಲ್ಲಡೆ ಯಾನ್ ವ್ಲಾಗ್ ಮಂತೊಂದಿತ್ತೆ ಅಪ್ಪಗ ಇದು ಅಯೋಧ್ಯೆ ಲಂಜಿ ಓಪನ್ ಅಂತ 22 ಅಂಚ ಆಯ್ತಾ ಆರಿ ಮಾತ ಕೊರೊಂದು ಬರ್ಪೇರತ ನೋಟಿಸ್ ಮಾತ ಐನ್ ಕೊರಿಯರ ಬತ್ತಿತ್ತೇರಿತ್ತೆ ಇಲ್ಲಡೆ ಅಂಚ ಐನ್ ಮತ್ತೆ ವ್ಲಾಗ್ ಮನ್ಪೇರ ಪೋಯ್ಜಿ ಎಂಕ ವಾತ್ ಸರಿ ಆಯ್ಜಿ ಅಂಚ ವ್ಲಾಗ್ ಮಂತಿಜೆ ಐನ್ ಮತ್ತು ವೀಡಿಯೋ ಮಂತ್ ಪಾಡ್ರೆ ಹೆಂಗೆ ಸರಿ ಆಪುಜಿಲ್ಲ ಅಂಚ ಅದು ಬೊಕದಾದ ವಿಶೇಷ ಮತ್ತು ಪನೋಡು ನಿಕ್ಲು ಮರ ಪನವರ ವಿಶೇಷ ಇರ್ನೇ 1K ಸೆಲೆಬ್ರೇಷನ್ ಕೇಕ್ ಅಂಚ ಇಂಚ ಹೆಂಗಿತ್ತೆಲ್ಲ ಕಮೆಂಟ್ಸ್ ಪೂರ ಬರೊಂದೇ ಉಂಡು 1K ಸೆಲೆಬ್ರೇಷನ್ ತುಕ್ಕ ನಾನು 10K ಆನಾಗ ಮನ್ಪುಗ 1Kಗೆ ಬೊರ್ಚಿ ಏನಲ್ಲ ಮಂತೇರನ ರೆಡಿ ಇಲ್ಲೇನು ಕೇಕ್ ಕಟ್ಟಿಂಗ್ ಮನ್ಪೇರೆ ಅಂಡ ಬೊರ್ಚಿ ಹೆಂಗೆ ಕಾದು ಮನಸ್ಸಿಜ್ಜಿದಲ್ಲ ಸೆಲೆಬ್ರೇಷನ್ ಮನ್ಪೊಡೊಂದೆ ತುಕ್ಕ ಮುಲ್ಪೊಂಜಿ ಸ್ಟ್ಯಾಂಡ್ ಉಂಡಿತ್ತ ಐತ ಮಿತ್ಯಾನ್ ಮೊಬೈಲ್ ಇದು ವೀಡಿಯೋ ಮಂತೊಂದುಲ್ಲೆ ಇದನ್ನ ಕೈ ಬಚ್ಚು ನಿಂಕಿಂಚ ಪತ್ತೊಂದು ಎಂಕ್ ಬೊಕ್ಕ ಬಲತ ಕೈಟ್ ವೀಡಿಯೋ ಮನ್ಪರೆ ಎಂಕ್ ಅವು ಸರಿ ಆಪುದಿಯಾನ ಎಡತ ಕೈಟೆ ಮೊಬೈಲ್ ಪತ್ತು ನಿಂಚ ಅವು ಎಂಕ್ ಕರೆಕ್ಟ್ ಆಪುಂಡು ಒಂಥರ ಕಂಫರ್ಟೇಬಲ್ ಆಪುಂಡು ಬ್ಯಾಲೆನ್ಸ್ ಪ್ರತಿ ಕೊಂಚೂರು ಅಣ್ಣ ಕೈಕ್ ಅಂಚಾದು ಬೊಕ್ಕದಾದ ಇನಿ ಮಧ್ಯಾಹ್ನ ಮುಟ್ಟ ಅಂಡಲ್ಲ ಅಮ್ಮ ಒಲ್ಲೆರತ ಅಂಚ ಉರು ಆಪುಜಿ ಇಜಿನ ಬೊಲ್ಪುಗೆ ಅಮ್ಮಲ ಪೋಯರಂಡ ಉರು ಆಪುಂಡಿತ್ತೆ ಪಂಡ ಅಣ್ಣೆಲ್ಲ ಇಜ್ಜಿರತ ಮಾಲೆ ಪಾರ್ದು ಬೊಕ್ಕ ಉರು ಆಪುಂಡು ಇಲ್ಲಾಡು ಅಂಚಾದು ಬಯ್ಯಗಂತೂ ತ್ರಿಷಾ ನಕ್ಲು ಬರ್ಪೇರು ಅಂಚ ಜಾಲಿ ತ್ರಿಷಾ ನಕ್ಲು ಬತ್ತನೆ ಖುಷಿ ಆಪನಿ ತ್ರಿಷಾ ಪುಟ್ಟೆ ಮತ್ತು ಬತ್ತನ ಬೊಕ್ಕ ಎನ್ನ ಕಸಿನ್ ನಕ್ಲು ಉಲ್ಲೇರು ಮಲ್ಲ ಚಿಕ್ಕಪ್ಪನ ಜೋಕ್ಲು ಉಲ್ಲೇರು ಏನ ಮೆಗ್ಗೆ ನಕಲ್ 2 ಜನಲ ಅಕ್ಲು ವೀಡಿಯೋ ಮತ್ತು ಮನ್ಪುಜ್ ಪನ್ಪೇರು ಅಂಚಾದ ಯಾನ್ ಮಂತೀಜಿ ಆರ್ಲ ಒರಿ ಏಟು ಎಲ್ಲಿಯಾರು ಮಾಲೆ ಪಾರ್ದೇರು ಮುರಣಿ ಅಣ್ಣನೊಟ್ಟಿಗೆ ಪಂಡೆ ಅಂಚ ಅಕ್ಲು ಬತ್ತನಲ್ಲ ಹೆಂಗೆ ಖುಷಿ ಆಪುಂಡು ಹೆಂಗೆ ಅಕ್ಲು ಮಸ್ತ್ ಇಷ್ಟ ಅಕ್ಲ 2 ಜನ ಇಟ್ಟಲ್ಲ ಮಸ್ತ್ ಇಷ್ಟ ಅಕ್ಲು ಇತ್ತೆ ಪಂಡ ದುಮ್ಮತ್ ಅಕ್ಲು ಮೂಲೆ ಇತ್ತೀನಿ ಎಂಕ್ಲು ಒಟ್ಟಿಗೆ ತಿನ್ನಿ ಜಾಯಿಂಟ್ ಫ್ಯಾಮಿಲಿ ಇತ್ತೆ ಮಾತ್ರ ಬೇತೆ ಇಲ್ಲ ಅಂಚ ಅದು ಅಕ್ಲು ಬತ್ತನೆ ಹೆಂಗೆ ಖುಷಿ ಆಪುಂಡು ಅಕ್ಲನೊಟ್ಟಿಗೆ ಉಪದ್ರ ಮಂತೊಂದು ಲಡಾಯಿ ಮಂತೊಂದು ಇಪ್ಪಿನಿ ಎಲ್ಲಿಯಾರು ಮಾಲೆ ಪಾರ್ದಿರತ್ತ ಆರಂತೂ ಮಸ್ತ್ ಉಪದ್ರ ಮಂತೊಂದು ಒಂಥರ ಖುಷಿ ಆಪುಂಡು ಅಂಚ ಅದು ಬೊಕ್ಕದಾದ ಪನ್ಪುನಿ ಗೈಸ್ ತಾಲ ವಿಷಯ ದಿಕ್ಕುಜಿ ದಾದ ಪನ್ಪುನಿ
ಬೊಕದಾದ ಗೊತ್ತುಂಡೆ ಎಂಕ್ ನೈಲ್ಸ್ ಬುಡೋಡು ಮಸ್ತ್ ಇಷ್ಟ ಅಂಡ ಇನ್ನು ನೈಲ್ಸ್ ಕಟ್ ಆಪುನು ಬೇಗ ಎಂಕ್ ದಪ್ಪ ನೈಲ್ಸ್ ಬರ್ಪುಜಿ ತೆಳು ಬರ್ಪುನಿ ಅವು ದಾದನ್ಲ ಬೇಲೆ ಅನ್ಪುನಾಗ ಕಟ್ಟಾದ ಆಪುನಂಚ ಏತು ಸಲ ಟ್ರೈ ಮಂತನಲ್ಲ ಹೊರ ನೈಲ್ಸ್ ಬುಡ್ದಿತ್ತೆ ಅವು ಮಸ್ತ್ ಉದ್ದ ಬತ್ತಿತ್ತು ಪೂರ ಪುಂಡ ಐಟು ಬೊಕ ಒಂಜಿ ರಡ್ಡ್ ನೈಲ್ಸ್ ದ ಉಗುರು ಕಟ್ಟಂಡ ಬೊಕ ಗಲೇಜ್ ತೋಜುನ ತಂಚ ಮಾತಲ್ಲ ಕಟ್ ಮನ್ಪುಡ ಆಪುನಂಚ ನೈಲ್ಸ್ ದೀಪು ನೀಜಿತ್ತೆ ಹಿಂಚನಿ ಬೊಕೊಂಜಿ ಏರ ಎಂಕ್ ಕಮೆಂಟ್ ಮನ್ ತಿಂತೀರಿ ಎಂಕ್ ಅವು ಮಸ್ತ್ ಇಷ್ಟ ಅಂಡ್ ಮಾತೆರ್ನ ಕಮೆಂಟ್ಲ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ನಾನು ಓದುವೆ ಮಾತೆರ್ನ ಕಮೆಂಟ್ಲ ಒಂಜಿ ಏರ ಕಮೆಂಟ್ ಮಂತಿತ್ತೇರು ಒಂದು ಎಂಕ್ ಈರ್ನ ವ್ಲಾಗ್ ಬಂಡ ಮಸ್ತ್ ಇಷ್ಟ ಏನು ಅಮ್ಮಗ್ಲ ಇಷ್ಟ ಅಮ್ಮಲ ತೂಪೇರು ಮತ್ತು ಪಂಡೇರು ಅವು ಎಂಕ್ ಖುಷಿ ಅಂಡ್ ಯಾನ್ ಎನ್ನಿದಿಜ್ಜಾಂಡು ಎನ್ನ ವೀಡಿಯೋಸ್ಲ ಮಾತೆರ್ಲ ತೂಪೇರ ಅಂಚ ಮತ್ತು ಯಾನ್ ಎನ್ನಿದಿಜ್ಜಾಂಡು ಮಾತೆರ್ಲ ತೂಪಾರತ ಎಂಕ್ ಖುಷಿ ಅಂಡು ಕೇಂದ್ ನಿಕ್ಲೆಗ್ ಎಕ್ಸಿಬಿಷನ್ಗೆ ಪೋಪುನ ವ್ಲಾಗ್ ನೆತ್ತೊಟ್ಟಿಗೆ ಬರಂದು ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗುಡು ಬರು ಪಂಡ ಈ ವ್ಲಾಗೆ ಚೂರು ಮಲ್ಲಾವು ಯಾನ್ ಪಾತೆರ್ನ ಉಂತಾವು ಜತ ಪಾತೆರ್ನವಿ ಇತ್ತೊಂಜಿ ಅರ್ಧ ಗಂಟೆದ ವ್ಲಾಗ್ ಆಪುಂಡು ಎಂಗ ಗೊತ್ತೇ ಆಪುಜಿ ಮುರಾಣಿ ಲಂಚನೆ ಯಾನ್ ಪಾತೆರ ಓಂದಿತ್ತೆ ಲಾಸ್ಟ್ಗೆ ಎಡಿಟ್ ಮನ್ಪುನಾಗ ಅರ್ಧ ಗಂಟೆ ಮುಟ್ಟ ಆತನ ವೀಡಿಯೋ ಅಂಚ ಅದು ಎಕ್ಸಿಬಿಷನ್ಗೆ ಪೋಪುನ ವ್ಲಾಗ್ ನೆಕ್ಸ್ಟ್ ಬರು ವೀಡಿಯೋ ಒಂದು ವ್ಲಾಗ್ ನೆಕ್ಸ್ಟ್ ಬರು ನಿಕ್ಲೆಗ್ ನೆತ್ತೊಟ್ಟಿಗೆ ಬರ್ಪುಜಿ ಬೊಕದಾದ ಪಂಡ ಈ ಮಂತ್ಡ್ ಎಂಕ್ಲ ಅಂಚಿಲ್ಲದಲ್ಪದ ಜಾತ್ರೆ ಉಂಡು ಪೋಯಿನ ಸತ್ತಿಲ ಗಡಿಬಿಡಿಟ್ಟು ಬೇಲೆರ್ದು ಬತ್ತದು ಪೋದು ಮತ್ತು ರಾತ್ರಿ ಅನಗ ಪೋದು ಮತ್ತು ಪಂಡ ಎಂಕ್ಲ ಅಜ್ಜಿಲ್ ಮಸ್ತ್ ಉಲಾಯಿ ಅಲ್ಪ ಓಲು ನಾನು ಪನ್ಪುಜಿ ಎಲ್ಲ ಅಂಜಿ ತೂಲೆ ನಿಕ್ಲು ನಿಕ್ಲೆ ಗೊತ್ತುನ್ನತ ಅಮ್ಮೂರಣ್ಣಿ ತೂತಾರತ್ತ ವೀಡಿಯೋಡು ಎನ್ನ ಅಂಚಿ ಮರ್ಲು ಅಮ್ಮೂರಣ್ಣಿ ತೂತಾರತ್ತ ವೀಡಿಯೋಡು ವಿಟ್ಲಾಡು ಅಂಚ ಅಲ್ಪ ಉಲಾಯಿ ಪೋಡು ಮಸ್ತ್ ತೋಟಡೆ ಗುಡ್ಡೆಡೆ ಮತ್ತು ಪಾಯರುಂಡು ಅಂಚ ಅದು ಕತ್ತಲೆಗೆ ಪೋದು ಮಸ್ತ್ ಕಿರಿಕಿರಿ ಆದಿತ್ತನು ಈ ಸಲ ಸಂಡೆ ಬರ್ಪುಂಡು ಬೊಕ್ಕ ಮಂಡೆಲ ಚೂರು ಗಮ್ಮತ್ತುಂಡು ತೂವಡು ಅಪ್ಪಗ ವ್ಲಾಗ್ ಮನ್ಪೆರ ಆಪುಂಡು ಸಂಡೆ ಬರ್ಪುಂಡು ಅಲ್ಪದ ಲಾಸ್ಟ್ ಡೇ ಅಲ್ಪ ಏಪ 22ಗೆ 21ಗೆ ತೇರು ಅದ ಅಂಚ ಅಡೆಗೆ ಬರ್ರೆ ಉಂಡು ಏನ ಸಬ್ಸ್ಕ್ರೈಬರ್ನ ಕ್ಲಿಯರ್ ಅಂಡ ತಿಕ್ಕಟ ಏನಡ ಪಾತೇರ್ಲೆ ಅಪ್ಪಗ ಒಂದು ಅಪ್ಪಗೆ ಎಂಕಲ ಖುಷಿ ಆಪುಂಡು ಎನ್ನ ವೀಡಿಯೋಸ್ ತೂಪರ್ನಿಕ್ಲಂದು ಅಂಚ ಅದು ಅವೇ 22ಗೆ ಲಾಸ್ಟ್ ಅಲ್ಪ 21 ಸಂಡೇ ಆಪುಂಡು ಅಂಚ ಪಾಯರುಂಡು 22ಗೆ ಅವು ಅಯೋಧ್ಯೆ ಓಪನಿಂಗ್ ಅತ್ತ ಅಯೋಧ್ಯೆದ ಅಂಚ ಇಲ್ಲ ಡಿಪ್ಪುಡು ಆಂಡ 22ಗೆ ಬರೋಡು ಅಲ್ಪರ್ದು ತೂವೋಡು ದಾದಾಪುನೊಂದು ಗೊತ್ತು ಜಿಂಕ್ ತೂವೋಡಾತ್ರೆ ಬೊಕ್ಕ 11 ಏನ ಅಣ್ಣನ ಇರುಮುಡಿ ಕಟ್ಟುಂಡು ಆನಿಲ ಪಾಯರುಂಡು ಅಪ್ಪಗಲ ಅನ್ನಿಕ್ಲೆಗ್ ವ್ಲಾಗ್ ಮಂತದ ಅಶ್ವವೆ 11 ಎಂಕಲ ಫ್ಯಾಮಿಲಿ ಮಾತ ಹೊರ ಸೇರುವ ಪಂಡ ಎನ್ನ ಚಿಕ್ಕಪ್ಪನ ಮಗೆಲ ಮಾಲೆ ಪಾರ್ದೇರು ಅಣ್ಣೆಲ ಮಾಲೆ ಪಾರ್ದೇರು ಪಿರನ ಮಾಮಿನ ಮಗೆಲ ಮಾಲೆ ಪಾರ್ದೇರು ಮಾತ ಒಟ್ಟಿಗೆ ಪಾರ್ದಿನ ಅಂಕಲ ಅಂಚ ಮಾತ ಫ್ಯಾಮಿಲಿ ಮಾತ ಹೊರ ಸೇರುವ ಎಂಕಲ ಅವಳು ಅಂಚ ಅದು ವ್ಲಾಗ್ ಮನ್ಪೆರಲ ಖುಷಿ ಮಾತ ಫ್ಯಾಮಿಲಿ ಮಾತ ಇಪ್ಪೇರತ ತೂಕ ಏರ್ ಮಾತ ಎನ್ನ ವೀಡಿಯೋಗು ಬರ್ಪೇರುಂತು ಕಾನಿ ಮಾತೆರೆಗ್ಲ ಬರ್ರೆ ಕಂಫರ್ಟೇಬಲ್ ಆಪುಜತ ಅಂಚಾದು ದಾದೆ ಪನೋಡು ಯಾನೇ ಫಸ್ಟ್ ವ್ಲಾಗ್ ಮನ್ಪನ ನರ್ವಸ್ ಮನ್ಪುಜಿ ಬುಡ್ಚಿ ಮನ್ಪುಜಿಂದ ಇತ್ತೆ ಮನ್ಪುಗಂದು ಮನಸ್ಸುಡುಂಟು ಅಂಡ ವೀಡಿಯೋ ಮನ್ಪೆರೆ ನಾಚಿಗೆ ಅಂಚ ಒಂದಿತ್ತಡು ಅಂಚಾದ ಮಾತೆರೆಗ್ಲ ಕಂಫರ್ಟೇಬಲ್ ಇಪ್ಪುಜತ ಅಂಚದ ಏರ್ ಮಾತ ವೀಡಿಯೋಗು ಬರ್ಪೇರ್ತುಕ್ಕ ಇನಿ ಕರಾವಳಿ ಉತ್ಸವಕ್ಕೆ ಪೋಂಡಲ್ಲ ಇನಿ ಅಲ್ಪರ್ದ ದಾಲ ಪರ್ಚೇಸ್ ಮನ್ಪುಜಿಂದು ಉಲ್ಲೇನು ಮೆಗ್ದಿಲಂಚನೆ ಮನ್ಪುಜಿಂದು ಉಲ್ಲಲ್ ದಯ ಪಂಡ ಎಂಕ್ಲ ಊರ್ದ ಜಾತ್ರೆ ಬರ್ಪುಂಡು ಪಿರ ಎಂಕ್ಲ ಅಜ್ಜಿಲ್ಲದ ಜಾತ್ರೆಗೆ ಪೋಯರುಂಡು ಅವ್ಲು ಮಾತ ಅಜ್ಜಿ ಅಲ್ಪ ವಿಟ್ಲ ಜಾತ್ರೆ ಮಸ್ತ್ ಮಲ್ಲ ಜಾತ್ರೆ ಅವನಿಕ್ಲೆ ಗೊತ್ತಿಪ್ಪು ಏರಣ್ಣ ಪೋದಿತ್ತಂಡ ಮಸ್ತ್ ಮಲ್ಲ ಜಾತ್ರೆ ಆತ ಅಂಚ ಅಲ್ಪರ್ದ ಮಾತ ಪರ್ಚೇಸಿಂಗ್ ಅವನು ಮಾತ ಉಂಡೆ ಆತನ ಎಲ್ಲ ಅಂಚಿ ಆತ ಈ ಮಂತಡಿ ಅಂಚಾದು ಇನಿ ಜಸ್ಟ್ ತೂದು ಬರ್ಕಂದುಲ್ಲ ಎಂಚ ಮಾತ ಉಂಡು ಈ ಸತ್ತಿಂದು ಬೊಕ್ಕ ಜಾಯಿಂಟ್ ವೀಲ್ ಎಂಚಿನಲ್ಲ ಇತ್ತನ ಬೊಕ್ಕ ಒಂದು ಬ್ರೇಕ್ ಡ್ಯಾನ್ಸ್ ಅಂಚಿತ್ನ ಮತ್ತು ದಾದಲ್ಲ ಇತ್ತನ ಇಟ್ಟು ಒಂಜಿ ಕುಲ್ಲುಗಾಂದು ಉಂಡು ತೂಕ ಎಂಕಿಷ್ಟ ಇಟ್ಟು ಮತ್ತು ಕುಲ್ಲರೆ ಜಾಲಿ ಆಪುಂಡು ಕೆಲವದಕ್ಕೆ ಪೋಡಿ ಪೋಯಿರದ ಎಬು ಆಮರ್ಪುಜಿ ಎಂಕಂಚ ಪೋಡಿಗೆ ಮತ್ತೆ ಇಚ್ಚಿ ಎಂಕು ಜಾಲಿ ಆಪುಂಡು ಇಟ್ಟು ಬೊಕ್ಕ ಅವನುಂಡತ ಕೊಲಂಬಸ್ ಐಟು ಎಂಕ್ ಬಂಜಿ ಮಸಾಲ ಕನೆ ಆಪುಂಡು ಅವು ಮಿತ್ತು ಪೋದವು ತಿರ್ತು ಬರ್ತೀನಿ ಅವು ಬಂಜಿ ಮಸಾಲ ಕನೆ ಆಪುಂಡು ಆಂಡಲ ಜಾಲಿ ಆಪುಂಡು ಅಂತಾರ ಮಸ್ತ್ ಜನ ಇಪ್ಪೋಡು ಅವಲ ನಮ್ಮ ಕಸಿನ್ ನಕ್ಲಿ ಜನ ಫ್ರೆಂಡ್ಸ್ ನಕ್ಲಿ ಇಪ್ಪೋಡು ಜಾಲಿ ಆಪುಂಡು ಮಸ್ತ್ ಜಾಲಿ ಆಪುಂಡು ಏರೆಗೆ ಮತ್ತು ಜಾಯಿಂಟ್ ವೀಲ್ಡ್ ಬ್ರೇಕ್ ಡ್ಯಾನ್ಸ್ ಕೊಲಂಬಸ್ ಐಟ್ ಮತ್ತು ಕುಲ್ರೆ ಪೋಡಿಗೆ ಆಪುನಿ ಇದು ಹಿಂಗೆ ಕಮೆಂಟ್ ಮನ್ಪ್ಲಿ ಗಾಯ್ಸ್ ದೊಂಬು ಉಂಡು ಇನಿ ಫುಲ್ ದೊಂಬು ಇನಿ ಬಯ್ಯಾಗಿತ್ತೆ ಎಕ್ಸಿಬಿಷನ್ ಪಾರುಂಡಪ್ಪ ಬರ್ಸ ಬತ್ತಿಜಿನ ಯಾರು ಕೋಡೆ ಇಜ್ಜಾಂಡು ಮುರಣಿ 2 ದಿನ ಬರ್ಸ ಇತ್ತನು ಇನಿ ಬರ್ಸ ಬತ್ತಿಜಿನ ಯಾರು ಉಂಡು ಎನ್ನು ಬತ್ತಂಡ ಪೋಯರ್ ಆಪುಜಿ ಅಂಚ ಬೊಕ್ಕದಾದ ಒಂದು ಡ್ರೆಸ್ ಏನು ವೀಡಿಯೋ ಮನ್ಬೇರೆ ಉಂಟು ಪಂಡದೆ ಪಾರ್ದಿನಿ ಒಂದು ಇಲ್ಲಾಡು ಪಾಡಿನ ಡ್ರೆಸ್ ಹತ್ತು ಅದು much later.
ಹಾಯ್ ಗಾಯ್ಸ್ ಇತ್ತೆ ಮಧ್ಯಾಹ್ನದ ಒನಸ್ ಮತಾಂಡು ಒನಸ್ ಆದ್ಯಾನಿತ್ತೆ ಕುಲ್ಲಿನಾತ್ರಿ ಅಮ್ಮ ಕಜಿಪ್ ಮತ್ತ ಮಂತದ ಪೋಯೆರೆ ಕಡೆ ಪೋತೀರಿ ಬೇಲೆಗ್ ಅಂಚ ಒನಸಾಂಡು ತರಕಾರಿ ಕಜಿಪ್ಪು ಅಂಚ ಇತ್ತೆ ನಾಯಿಲೆಗ್ ಪಾರ್ದೆ ಒನಸ್ ರಾಜು ಒರಿ ಮುಲ್ಪ ಉನ್ನೊಂದುಲ್ಲೆ ತೋಷ್ಪವೆ ಆಯೆ ಒನಸ್ ಮಂತೊಂದುಲ್ಲೆ ಜಾನಿನ ಪಿರವು ಕಟ್ಟದು ಪಾರ್ದ ಅಂಚ ಆಯೆ ಅಲ್ಪ ಒನಸ್ ಮಂತೊಂದುಲ್ಲೆ ತರಕಾರಿ ನೆಕ್ಕೋರವರ ಜಪ್ಪುಜ ಇವು ಜಾನಿ ಬಡಾಂಡ ಆಯೆ ಉನ್ಪೆ ಬೇಗ ಜಪ್ಪುನೇ ಜಿಮೇದ ಅದನ್ನ ಇನಿ ಚೂರು ಅಮ್ಮನ ಕಜಿಪ್ಲ ಶೋಕ್ ಆಗ್ತದಿದ್ದ ಅಂಚನದ ಅದನ್ನ ಗೊತ್ತುಜ್ಜಿ ಅತ್ತು ಬಡ ಆತನ ಜೋರು ಗೊತ್ತುಜ್ಜಿ ಉಂಡೆ ಪೂರ ಪಾಡ್ನೇನು ಅಂಚ ನನ್ನ ಬಯ್ಯ ಅವಡನ್ನು ಕಾತೊಂದುಲ್ಲೆ ತ್ರಿಶನಕಿ ಬರ್ಪೇರ ತಂಚ ಇತ್ತೆ ಉರು ಆಪುಣ ಅಮ್ಮಲ ಪೋದು ಅಂಚ ನನ್ನ ಬಯ್ಯನಾಗ ಬರುವೆ ತ್ರಿಶಾಲ ಪುಟ್ಟೆವರ ಬತ್ತದ ಪೋಯ್ನಿ ಅಂಚ ಆಯ್ ಮಂದಿರಾಗ ಪೋತೆ ಅಲ್ಪ ಗಮ್ಮತ್ತುಂಡು ಬಂಡ ತಡೆಗೆ ಪೋತೆ ನಾನು ಚೂರು ಬೊಕ್ಕ ಬರುವೆ ಯಾನು ನಿಕ್ಲೆಗೆ ಒಂಜಿ ದೈತೋಷ್ಪಗ ಅಮ್ಮ ದೇವಸ್ಥಾನಕ್ಕೆ ಬೇಲೆ ಪೋಪೆರ ಅಲ್ಪಾರ್ದು ಕನ ಇದ್ದೀನಿ ಶೋಕುಂಡು ಕಲರ್ ಲ್ಯಾವೆಂಡರ್ ಕಲರ್ ಅದು ಶೋಕುಂಡು ತೂಲೆ ನಿಖಲ್ ಯಾನ್ ಫಸ್ಟ್ ಟೈಮ್ ತುಪ್ಪುನಿ ನಿಖಿಲ್ ಮತ್ತು ತೂದಿಪ್ಪರ ಏನು ಮಸ್ತ್ ಸಲ ಅದೈನು ಯಾನು ಮುರಾಣಿಯವ್ರ ಅಮ್ಮ ದೇವಸ್ಥಾನ ಬೇಲೆ ಪೋಪೆರ ತಡೆಗೆ ಪೋದಿತ್ತೆ ಅಪ್ಪಗ ಅಲ್ಪ ಇತ್ತನು ಅಂಚ ಅಮ್ಮ ಇಡೆ ಕೊನ ಇದ್ದೀರಿ ಇಲ್ಲಡೆ ಮುಲ್ಪರ ಆಯ್ತಾ ಫ್ಲವರ್ ಆದಿಜ್ಜಾಂಡ್ ಖಾಲಿ ದೈ ಮಾತ್ರ ಕೊನ ತಿತ್ತೀನಿ ಫ್ಲವರ್ ಆತ ನಾವು ತೋಷ್ಪವೆ ತೂಲಿ ಏತು ಶೋಕುಂಡು ಅತ ಈ ಕಲರ್ ಲ್ಯಾವೆಂಡರ್ ಮಸ್ತ್ ಶೋಕುಂಡು ಪರ್ಪಲ್ ಒಂಥರ ಇಂಕಿಷ್ಟ ಈ ಕಲರ್ ಪರ್ಪಲ್ ಕಲರ್ ವಾವ್ ಜಸ್ಟ್ ಲುಕಿಂಗ್ ಲೈಕ್ ಅ ವಾವ್ ನನ್ನದಾದ ಇನ್ನಿತ ವಿಷಯ ಐತೆ ನಾನು ಬಯ್ಯ ನನ್ನ ಚೂರು ಜೆಪ್ಪುಡು ಸಂಡೆ ಐತೆ ಸಣ್ಣ ಜೆಪ್ಪೇರ್ನೆ ಟೈಮ್ ತಿಕ್ಕುಜ್ಜಿದ್ದು ಅದನ್ನು ವ್ಲಾಗ್ ಮಂತು ಒಂದಿಪ್ಪದ ಅಂಚ ಇನ್ನು ಈ ಕಾಂಟಿನೆ ವ್ಲಾಗ್ ಮತ್ತು ದಾಂಡ್ ಆಲ್ಮೋಸ್ಟ್ ನನ್ನ ಚೂರು ಜೆಪ್ಪು ನಾನು ಸಂಡೆ ಅದೊಂದು ದಿನ ಎಲ್ಲ ರೆಸ್ಟ್ ಮಾಡ್ಕೊಡತ್ತ ಅಂಚದು ಯಾನು ಇನ್ನಿತ ವ್ಲಾಗ್ ನೀಟಾಗಿ ಎಂಡ್ ಮಂತಂದಿಲ್ಲ ಗೈಸ್ ಎಕ್ಸಿಬಿಷನ್ಗೆ ಹೋಗ್ನ ವ್ಲಾಗ್ ಎಲ್ಲೇ ಬರ್ಕೊಂಡು ನಿಕ್ಲೆಗೆ ಆತ್ನೇಟ ಕಾತೊಂದಿಪ್ಪಲೆ ಇನ್ನಿತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೇಕಾ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್